ಮುಖೇಂಜಿ ನಾನು ಬುಣೇನು ಮುತ್ತೆ ಮನ್ ಪುಳಿ ಕೈ ಕೈ ಬಿಟ್ಕೊಂಡು ಸರಿ ಏನೇ ಈಗ ಬೊಚ್ಚೆ ಪೋಡಿ ಆಗ್ನ ತುಚ್ಚಿನ ವಿನಿ. ಹಲೋ ಬಂಧುಲೆ, ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಇಂಚೋಲರು ಮಾತಿರ್ಲಿ ಹುಷಾರುಲೆ. ಗಂಟೆ ಮಧ್ಯಾಹ್ನ ಆಂಡು 1 ಗಂಟೆ ಒಂದು ಬರ್ತೇನೆ. ಒಂತೆ ಓದೇನಿ ಚೂರು ಜಿಂಜೆ ಓದಿದ್ದಿ ಒಂಜಿ ಗಂಟೆ ಓದಿ ಬುಕ್ಕ ಎನ್ನ ಡ್ರೆಸ್ಸದ ಅಂಗಡಿಗಳ ಬೋಣಿ ಆಂಡ್ 200 ರೂಪಾಯಿ ಬೋಣಿ ಆಂಡ್. ಸೊ ಒಣಸದ ಪೊರ್ತಾನತೆ ಪಿದಾಡ್ನೆ ಇಲ್ಲಾಡೆ ಬಲೆ ಪೊಯ್ ಎನ್ನ ಅಂಗಡಿ ಪಿದ ಇರ್ದು ಇಂಚ ತೋಜಿನದೆ ಬೋರ್ಡ್ ದಾಳ ಇಜ್ಜಿ ಎಂಕಲ್ನ ಗ್ರೋಸರಿ ಅಂಗಡಿ. ಎತ್ತೆ ನಾಳೆ ಲಿಂಬೆ ಎತ್ತೇನೆ ಬೈಕ್ ಕಡೆ ಪಪ್ಪ ದೀತನೆ ಅದಿಪ್ಪು ಒಂದು ಬಾಡ್ದಿಂಡು ಉಣ್ಗುದನು ಸಾರಿ ನಂದಾಯ್ತು ಅನ್ಪೇರು ಗೊತ್ತು ಜಿಪ್ಪಡ ಮುಳ್ಳಿ ಒಂಜಿ ಬಚ್ಚಂಗ ಇದು ತೊಂಡೆ ಇಲ್ಲಡೆಗೆ ಪೊಪ್ಪನೆ ಕೊರ್ನೆ ಇದು ಎಡ್ಡೆಂಡು ಒಂದು ಗೆರತ್ತನೆ ಒಂತೆ ಹಾಲ ಇಲ್ಲಕ ಆತನೆ ಡ್ಯಾಮೇಜ್ ಆಗಿಲ್ಲಕ್ಕ ಒಂಚ ಪತ್ತೊಂದೆ ಬತ್ತೆ ಬಚ್ಚಂಗ ಬಿಡಮ್ಮ. ಒಂಜಿ ಬೀಸ್ ಹತ್ತಿ ಕೊರ್ಲೆ ಬಚ್ಚಂಗಾಯಿ ಮುರಿಯರೆ ಒಂಜಿ ಬಟ್ಟಲು ಎಡ್ಡೆಣ್ಣದ ಬಚ್ಚಂಗಾಯಿ ಒಂತದೆ ಹಾಲಾಗ್ತದೆ. ಒಂಜಿ ಚೂರು ಡ್ಯಾಮೇಜ್ ಆದಿತ್ತಲ್ಲ ಕಸ್ಟಮರ್ ಇರಲಿಲ್ಲ ಎಡ್ಡೆಂಡು ಬಚ್ಚಂಗಾಯಿ ಒಂಜಿ ಮೊಂತೆ ಮೆತ್ತನೆ ಎಲ್ಲ ಕೊಂಡು ಈತಂದು ಎತ್ತಿನಾಡು ಸೂಪರ್ ಫಸ್ಟ್ ಕ್ಲಾಸ್ ಬಚ್ಚಂಗಾಯಿ ಬೋಡಲ್ಲ ಬಚ್ಚಂಗಾಯಿ ಎಡ್ಡೆ ಅಂತ ನಾನು ತೂದು ಪೆಜ್ಜಿದು ಪೋಂಡಲ್ಲ ಅವರವರ ಈತ ಕೆಂಪು ಒಂತ ಡ್ಯಾಮೇಜ್ ಆಗ್ತಾನೆ ಮೂಲೊಂತೆ ಮೆತ್ತನೆ ಎಲ್ಲ ಹಾಕಿ ಪರಂದುಂಡು ಸೂಪ ಟೇಸ್ಟ್ಲು ಸೂಪರ್ ಉಂಡು. എന്ത് അവഡിജി ಈ ಬಿತ್ತು ಎತ್ತಾಣದು ಆಯ್ತು ಉಂಟಾಯ್ತಾ ಬಚ್ಚಂಗಾಯಿ ತಿಂದಿದ್ದಾಂಡು ಫುಲ್ ಬಂಜಿ ಫುಲ್ ಆಂಡು ನಾನು ಒಣಸ್ವಂತರ ಜಾಗಿಚ್ಚಿ ಆಗೋ ಒಣಸ್ವಂತರ ಜಾಗಿಚ್ಚಿ ಚೂರು ಬುಕ್ಕ ಉಣ್ಕಂದು ಗಂಟೆ ಒಂಜಿ ಮುಕ್ಕಾಲಾಂಡು ಅನ್ನಕ್ಲೆಗ್ ತೋಟ ತೋಜವೆ ತೋಟಡು ಬೇಲೆಗೆ ಜನ ಇತ್ತೇರು ಆರು ಒಣಸಿಗೆ ಇಲ್ಲಡೆನೆ ಪೋಯರಿಗೆ ಮೂಳೆ ಇಲ್ಲೇ ಕೈತಲೆ ಅಂಚೆ ಇಲ್ಲಡೆ ಪೋಯಿರು ತೋಜವೆ ದಾಯ್ತ ಬೇಲೆ ನಿಕ್ಲೆಗಿದ್ದು ತೋಟಡು ಅಂದೆ ಕಂಗು ಕಟ್ತಿರು ಸೈತನ ಕಂಗು ಯಾನಿಕಲ್ ದಾಣಿ ಪಂದಿತ್ತೆ ಬ್ಲಾಗ್ಡ್ ನಿಕಲ್ ತೂತಾರೆ ಜನ ಗೊತ್ತು ಜಾ ಬ್ಲಾಗ್ ನಾಲೈನ್ ಕಂಗು ನಾಲೈನತ್ತು ಜಾಸ್ತಿ ಉಂಡು ಒಂಜಿ ರಡ್ಡು ಆಜುದ ಹಣ್ಣುಂಡು ಕಂಗು ತೆಡಿಲು ಬಿಡುದುನೆ ಜಿಂಜ ಟೈಮ್ ಅಂಡ ಏನು ಕಟ್ತಿರಿತ್ತೆ ಕರ್ತು ಪಾಡ್ದಿರು ನನ್ನ ನೆನಪುರ ಒತ್ತಾರೆ ಅನ್ಪೇರು ಮಧ್ಯಾಹ್ನದೊಕ್ಕ ತಾರೆ ಒಂಜಿ ತಾರೆಲ್ಲ ಸೈತನೆಂದೆ ರಡ್ಡು ಬೊಂಡೆ ಎತ್ತುಂಡು ಬೊಂಡ ಏತು ಫೇವ್ರೇಟ್ ಎಂದು ಗೊತ್ತುಂಡು ನಿಕ್ಲೆಗೆ ಇಂಕ್ ಬೇಜಾರಪ್ಪನು ಸೈತ ಸಮಯ ಉಂಡು ನಾನು ವಾಪಸ್ ಜೀವ ಬರ್ಪುನ ನಿಂಕು ಗೊತ್ತುಜ್ಜಿ ಬರು ಜೀವ ಬರು ಅಲ್ಲಿ ಇಂದು ಇಂಕ್ಲು ಕೋಡೆ ಮಂತನೆ ಯಾನ ಸುದರ್ಶನ ಪೈಪಿಂಗ್ ದಾಯ್ತ ಪೈಪಿಂಗ್ ಪಂಡ ರಿಂಗ್ ಇತ್ತಿನತೆ ಆ ರಿಂಗಿಂದೆ ಹಿಂಗೆ ಗುಂಡಿದ ವ್ಯವಸ್ಥೆ ನೀರು ಹಿಂಗೇರೆ ಆತತ್ತೆ ನೀರು ಬರತ್ತೆ
ಸೈಡ್ ಮಾತ ರಿಂಗ್ ಪಾಡ್ದಿರಿ ಮಾತ ನೀರು ಮಾತ ಸ್ಲ್ಯಾಪ್ದ ನೀರು ಮಾತ ಇಂಚಾದ ಬರ್ಸ ಬಣ್ಣಾಗ ನೆಟ್ಟೆ ಅದು ನೆತ್ತಲೈ ಬೂರು ನಿಂಗಿದ ಗುಂಡಿದಲೈ ಬರ್ಸ ಬಣ್ಣಾಗ ಒಂಜಿ ದಿನ ಅಂತ ತೋಜಾವೆ ನಿಕ್ಲೆಗೆ ಈತ್ ನೆಟ ಪೈಪ್ ಡೇ ಪೋತಿಜಿ ಬಿಕಾಸ್ ಕೋಡೆ ಇಂಕ್ಲು ಸೆಟ್ ಮಾಡ್ತಾನೆ ಪೈಪ್ ಪೂರ ಅವ ಯಾಕ ಬರ್ಸ ಬತ್ತದಿಜ್ಜಿ ಬರ್ಸ ಬಣ್ಣಾಗ ನಿಕ್ಲೊಟ್ಟಿಗೆ ಅಂತ ತೋಜಾವೆ ಇಂಚ ಏತು ಫೋರ್ಸ್ರು ನೀರು ಬೂರ್ನುಂದು ಕೋಡ ಜಿಂಜ ಬೇಲೆ ಆಯ್ತಾನೆ ಯಾನ ಸುದರ್ಶನ ಮಂತನೆ ಬೇಲೆದಾಗ ಐನೇಂದು ಪಂಡ ಒಂಜಿ ಪೈಪ್ ಪುಡೈನೆ ಪಿಕ್ಕಸ ಪಾಡೊಂದಿಪ್ಪುನಾಗ ಮೂಲೊಂಜಿ ಪೈಪ್ ಪುಡೈನೆ ಬೋರ್ದ ಪೈಪು ಅಂಚ ಐನು ತಿಕ್ಕಲ್ಪೆರೆ ಬಾರಿ ಪುಡಿರ್ದು ಲಾಸ್ಟಿಗೆ ಸೆಟ್ ಆಂಡ್ ಚೂರುಲಿ ಕೌಂತುಂಡು 0.5 ಅವು ಗಂಪಾಡ್ದು ಉಂತೆ ನನ್ನದಾಯ್ತಾ ಓಲುಂಡು ತೋಜಲಮ್ಮ ಬಲ್ಲ ಅವು ಯಾಕೆ ಹಂಚಿಗಾರನ ಫಸ್ಟ್ ಓಲುಂಡು ತೋಜಲ ನೀ ಏತು ಮಲ್ಲುಂಡು ತುಪ್ಪೆ ಬುಕ್ಕ ದುಕ್ಕ പൂച്ചക്ക് ഗാർഡൻ ഇത്ര ജപ്പിളി ആ ഈ തെല്ലിയ എന്തേ എനിക്ക് പൊടിക്കാ പണി ಉಡಿ ನೆತ್ತಲಕೊಂಡು ಹೌದು ಹುಚ್ಚಿನ ಮಿನಿ ಒಂಜಿ ಇಂದು ಕೊರ್ಲೆಗೆ ತೊಟ್ಟೆ ಕೊರ್ಲೆಗೆ ಮಲ್ಲ ತೊಟ್ಟೆ ಅವಳು ಬೀಸತ್ತಿ ಒಂಜಿ ಎಲ್ಲಿ ಕೊನಲ್ಲಿ ಆ ವಿತ್ತ ಬತ್ತುಜಿ ಇದು ಮಲ್ಲ ತೊಟ್ಟೆ ಅಲ್ಲ ಕತ್ತಿಲ್ಲ ಕೊನಲ್ಲಿ ನೆಟ್ಟು ಏತು ಜಿಂಜದಾಳು ಇಜ್ಜಿ ನಿಕ್ಲಿಗೆ ಬೇತ ಒಲ ಇಲ್ಲಿ ಕಟ್ಟದನ್ನ ಸೋಕುಡ ಇತ್ತದೊಳ್ಳಿ ನಿಕ್ಲಿಗೆ ಬೋಡದಿತ್ತೆ ಈ ಸ್ಟೂಲ್ ಬೋಡತಾ ಸೊ ನಿಕ್ಲ ಇಲ್ಲೇ ಇಂಕ್ಲ ಡೆಮಾಲಿಷ್ ಮಾಡ್ತಂದಲ್ಲ ಎತ್ತದಿ ನಾವು ಗಾಲಿಗೆ ಬರ್ಕೊಂಡಿ ಮುದ್ದೆ ಮನ್ಪುಳ್ಳಿ ಕೈ ಬಿಟ್ಕೊಂಡು ಸರಿಯಾಗಿ ಈಗ ಬುಡ್ಚೆ ಪೋಡಿ ಹಾಕೊಂಡು ತುಚ್ಚಿನು ಮಿನಿ ಇದು ಪೊಲಿ ಇಲ್ಲಿಗೆ ಪೊಲಿ ಮನ್ಪೋಣ ಅಂತ ಕೊರ್ಲು ಬಿಡ್ಪಾವಡು ಒಂದು ಇರ್ಪೊಲಿ ನಿಕ್ ಬಲ್ಲಿ ಪಪ್ಪನೆ ಆವಡದೆಲ್ಲ ತುಚ್ಚುಂಡಿ ಅವು ಬಾರಿ ಮಂಗೊಂಡು ಯಾರು ಇಂಚ ಅಂತ ತೊಟ್ಟೆದಲ್ಲಿ ಪಾಡ್ನೆ ನೆನ್ನಿತ್ತೆ ಮಿಷನ್ ಇಂಪಾಸಿಬಲ್ ಉರಿಯ ಪತ್ತೋಡಾತ ಉರಿಯ ಪತ್ತೋಡಾತ ಇಂಚ ಗುಡ್ಪಾದು ಎಂಚ ಬುಡ್ಪಲ್ ಪತ್ನಲ ಇಂಕ ರೆಂಕಿ ಉಂಡತೆ ಅವು ಸ್ವಿಂಗ್ ಕನ್ ಸೈಡ್ ರೌಂಡ್ ಬತ್ತು ತುಚ್ಚುಂಡು ಒಂಜಿ ತುಚ್ಚಿನ ಮುಗ ಮಾತು ಬರ್ಪುಂಡು ತಿರ್ನಲಿಟ್ಟು ಗುಡ್ಪದಿಲ್ಲ ಹಾಗೆ ಏನು ಫುಲ್ಲು ಹೋಯ್ನದೇನೆ ಪತ್ನವೆ ಬೋರ್ಚಿ ಬಲೈ ಇರ್ಪೊಲಿ ಅತಿ ಬೋರ್ಚಿಂದು ಪಡು ಒಪ್ಪದಕ್ಕೆ ಅವೈಕ್ ಪಂಡವೆ ಪಡ್ ದಾರ ಕಾಗಿಜ್ಜದ ಯಾರ ಮುಟ್ಟದಿಜ್ಜಿ ಇಂಚ ಗುರು ಕತ್ತಲ್ಲ ಅವಳ ಕತ್ತಿಲ್ಲ ನೀನು ಆಂದವು ಒಂಜಿ ತೊಟ್ಟೆರು ಇಂಚ ಪಾಡ್ದು ಪಪ್ಪಾಯಿ ಮೂರನೇ ಇಂಚಿನ ಅಂತ ನೆಟ್ಟಿಲ್ಲ ಫುಲ್ ಚೀಲ ನಿಂಚ ಬುಡ್ಪಾದಿದ್ದು ಇಂಚ ಕೆರೆತ್ತು ಪಾಡ್ದು ಇಂಚ ಇಂಚ ಮುದ್ದೆ ಅನ್ಸ್ತಾನೆ ನೀನಾಡ್ದ ಒಂದು ಅಲ್ಲಿ ಪತ್ತಿನ ಅಲ್ಲದ್ದೆ ತಗೋ ಇವತ್ತನೇನ ಅವು ಅತ್ತೆ ಅವು ಬೇತೇನ ಜೋಸ್ತಿ ಓಡಿಸ್ತು ಅವು ಪಿದೆ ಇತ್ತು ಬೇಲೆಗೆ ಬೋದಿತ್ತು ಬರ್ತೇನೆ ಹಾ ಯಾ ಮುಟ್ಟದಿಜ್ಜಿ ಅವು ಸರಿ ಗ್ರಿಪ್ಪದ ಜಾಗ ಇಜ್ಜಿ ಅವನು ಬಾರಿ ಬಂಗುಂಡವು ಇಲ್ಲಿ ಕಟ್ಟಿನ ಜಾಗ ಸರಿ ಗೋಡೆ ಎಲ್ಲ ಹಾಕಿ ಇಂಚೆ ಕೋಲ್ ಮಿಡಿತನ ಇಂಚ ಮಂತದ ನಡಿಗೆ ಇಂಚ ಮುಚ್ಚಿದು ಮುಖ ತಪ್ಪದಿತ್ತು ತೊಟ್ಟೆ ಕಟ್ಟದ ಅವಂಡ ಸುಲಭ ಇತ್ತಿಂದು ನಮ್ಮರ್ದು ಬಲ್ಲಿ ಆ ಬೇಲೆ ಬಾರಿ ಬಂಗುಂಡು ಪೋಡಿಗೆ ಹಾಕೊಂಡು ತುಚ್ಚಿನ ಮೀನಿಂದ ನಮ್ಮ ಸುರೂಕು ರಡ್ರಾಡು ಉಂಟ ಬಲ್ಲಿ ಹಿಂಗೆ ಬಟ್ಟಲು ಉಂಡು ಯಾವ ವನಸ ಯಾಕಂದ್ರೆ ನನಗೆ ಏನ ಬುಕ್ಕಣಿ ತಿಕ್ಕುವೆ ಬಾಯ್ ಸಿ ಯು ಲೇಟರ್ ಏನ ವನಸ ಅಂಡಿ ಅನಿತ ಅಂಗಡಿಗೆ ಪಿದಾಡ್ನೆ ಪುಪ್ಪ ಇಲ್ಲಡೆ ಕಡ ಪುಡಿಯರೆ ಅಮ್ಮ ಬೇಗ ಬಲ್ಲೆ ಅವಿ ಹಿಂಗೆ ಓದಿರುಂಡು ಬೇಗ ಬಲ್ಲೆ ಲೇಟ್ ಒಂದು ಕೊಡ್ಸಿ ಏನ್ ಪೋಪ ಅಂಗಡಿಗೆ ಲೆಟ್ಸ್ ಗೋ ಚಾಕೊಂಡಪ್ಪ ಅಂದೆ ಪೇರು ಆಯ್ತು ಒಂಚೂರು ನೀರ್ಲ ಹೊರಡಿಗೆ ಫುಲ್ಲು ಚೂರು ಪುಕ್ಕ ಮಾತ್ರ ಪೋಪುನೆ ಅಂಗಡಿ ಫುಲ್ ಬೇಲಿತ್ತು ಬಚ್ಚುನೆ ಒಂದು 5 ನಿಮಿಷ ಫುಲ್ ಪೋಪುನೆ ಯಾನಿತ್ತ ಪಿದಾಡ್ನೆ ಅಂಗಡಿಗೆ ಹತ್ತು ಹೇರ್ ಕಟ್ ಮಾಡ್ತಾರೆ ಸೆಲೂನ್ಗೂ ಒಂದಿಲ್ಲ ಬಲೆ ಪೊಯ್ ಹೇರ್ ಕಟಿಂಗ್ ಆಡು ನಾನು ಮೀದು ಫ್ರೆಶ್ ಆದ ಅಂಗಡಿಗೆ ಪೋಪುನೆ ಯಾನು ಈ ವ್ಲಾಗ್ ನಿಡೆಗೆ ಎಂಡ್ ಮಾಡ್ಕುವೆ ವ್ಲಾಗ್ ನಿಕ್ಲಿಗೆ ಚೂರಾನ ಇಷ್ಟ ಆಗಿತ್ತಂಡ ಲೈಕ್ ಮಾಡ್ಪ್ಲೆ ಶೇರ್ ಮಾಡ್ಪ್ಲೆ ಸಬ್ಸ್ಕ್ರೈಬ್ ಮಾಡ್ಪ್ಲೆ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ಬಾಯ್ ಚೇಂಜ್ ಕೊಡಿ ನಮ್ಮ ಏನ ಮೋನಿ
ಇದೇ ಪದಾರ್ಥ ಹಂಗೆ ಸಮಯ ಅನ್ನಂತೆ ಪರೀಕ್ಷೆಗಳನ್ನೆಲ್ಲ ಸೊ ಆಯ್ನಾತು ಬೇಗ 10,000 ಸಬ್ಸ್ಕ್ರೈಬರ್ ಕಂಪ್ಲೀಟ್ ಮಾಡ್ಲೆ ಚಾಲೆಂಜ್ ನಿಕ್ಲೆ ಗೊತ್ತುಂಟು ಈ ತಿಂಗಳು ಮುಗಿಪ್ನೆಗೆ ದುಂಬು ಆಜರ ಸಾರ ಅಂಡ್ ಟಾರ್ಗೆಟ್ ದೀತೆ ಪ್ಲೀಸ್ ಕಂಪ್ಲೀಟ್ ಮಾಡ್ಲೆ ಈ ತಿಂಗಳು ಮುಗಿಪ್ನೆಗೆ ದುಂಬು ಆಜರ ಸಾವಿರ ಸಬ್ಸ್ಕ್ರೈಬರ್ ಕಂಪ್ಲೀಟ್ ಆವಡು ಇರ್ಮಲ್ ಸಬ್ಸ್ಕ್ರೈಬ್ ಮಾಡ್ಪಂದ ಚಾನಲ್ ತೋಂದುಲ್ಲರು ಪ್ಲೀಸ್ ಸಬ್ಸ್ಕ್ರೈಬ್ ಮತ್ತು ಸಪೋರ್ಟ್ ಮಾಡ್ಲೆ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ಬೈ.